ಇಜ್ಜಿನ ಮುಲ್ಪ ಬರ್ಸ ಬನ್ನಾಗ ನಾಲ್ ಕೋಲು ಪಾಡ್ದ ಐಕಂಜಿ ಬೊಲ್ದು ಗುಂಟು ಕಟ್ಟದು ಮುಲ್ಪ ಪೂರ ಕಣಕ್ ಸಂದನ ಯಾನು ಪೂಲ ಒಂದಿತ್ತೆ ಏರ್ಲ ನಂಬ ಇರುತ್ತೆ ಪಂಡ ಎನ್ನಿನಾಗ ಅವರ ನೆನಪಾಕೊಂಡು ಅಮ್ಮ ಅಪ್ಪ ಇಂಕ್ಲ ಎಲ್ಲಿಯ ಫ್ಯಾಮಿಲಿ ಕೋರಿ ಪಾಲೆ ಪ್ರಭಾತೊಂದು ಬರ್ತಿದ್ದೀರ ನಮ್ಮ ಅಮ್ಮನ ಬೇರೆ ಈ ಅಂಕಲ್ ಒಂಜಿ ರಡ್ಡು ಬೀಲೋಳು. ಇನ್ಸ್ಟಾಗ್ರಾಮ್ ಯಾರು ನನ್ನನ್ನು ಇನ್ನೂ ಕೂಡ ಫಾಲೋ ಮಾಡಲಿಲ್ಲ ಅವರು ಫಾಲೋ ಮಾಡಿ. ಅದರ ಲಿಂಕ್ ಅನ್ನು ನಾನು ಕೆಳಗಡೆ ಕೊಟ್ಟಿರ್ತೇನೆ. ಓಕೆ, ಹಾಗೇನೆ ಇದುವರೆಗೆ ನನ್ನ ಚಾನಲ್ ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಅವರು ಕೂಡ. ಫ್ರೆಂಡ್ಸ್, ಯಾನು ನಿದ್ರೆ ಇರ್ತಲ್ಲ ಹಾಕದಾಂಡು ಚೂರು ರೆಸ್ಟ್ ಮಂತೆ. ಜಾಸ್ತಿ ನಿದ್ರೆ ಬರ್ತೇನೆ ಅವು ರಾತ್ರಿ ಈ ನಿದ್ರೆ ಬರಂದೆ ಅಂಚ. ಎನ್ನ ಮಾಮಿ ಅಡಿಗೆ ಎಡಬೂಡ್ದೇರು ಅಂದೆ. ಮಾಮಿ ಇದು ದಾಯ್ತ ಅಂತಂದಿಲ್ಲ ರೀ, ದಾಯ್ತ ಕಜಿ ಪೋಡು ಪಲ್ನಗ್ಯಾರ ಮುರಾಣಿ ಎಂಕ ಕಮೆಂಟ್ ಬರ್ತೀನಿ ಈರೆಡ ಪಾತೆರ್ರೆ ಬುಡ್ತುಜಿಗೆ ತೆರುವೆರು ಈರು ಮಾಮಿಡ ಪಾತ್ರೆ ಬುಡ್ಪುಜಾರ ಅಂದೆ. ತುಡಿ ಇನ್ನೇರ ಪಾತೆಲ್ಲ ಇದು ದಾಯ್ತ ಕಚ್ಕೊಂಡು ಪಲ್ನಗೆ. ಕಜಿಪು ಕೋರಿ ಐಕ್ ಎಣ್ಣೆ వాడు ಕೊತ್ತಂಬರಿ పొత్తుని బీదర్ పెట్టు దాండు ముంచి పెట్టు దాండు ಬೀದರ್ ಬೇರೆ వాడు ಕೊತ್ಪರಂడి. ಇತ್ತೆ ಆರೆ ಪಂಡೇರಿ ಯಾನ್ ದಾಲ ಪಂತುಜಿ ಪಂಡ ಆರೆ ಪಾತೆರಿಯರು ಆರು ಇನಿ ಎಂಕ್ಲೆಗ್ ಮಲ್ಲಾಮನಲ್ಪ ಗಮ್ಮತ್ತಿಗೆ ಅಂಚ ಕೋಡೆ ಇಲ್ಲಿ ಅಮನಲ್ಪ ಇನಿ ಮಲ್ಲಾಮನ ಐತೆ. ಅಂಚ ಆರಾಡೆ ಪೋದು ಅಲ್ಪ ಪುರ ಕಡೆ ಇದು ಬತ್ತನೆ ಮೂಲು ಪಂಡ ಇನಿ ಯಾರ್ನ ಮಗಲು ಬತ್ತಿದ್ದಲ್ಲ ಪಂಡ ಏನು ವಿದ್ಯಾ ಆಲೆ ಇನಿ ಪೋ ಎಲ್ಲ ಪೋಪ್ನಾಲ್ ಬೊಲ್ಪುಗು. ಅಂಚ ಅಲೆಗ್ ಕೊನಾರಗೋಸ್ಕರ ಕಜಿಪು ಪೂರ ರೆಡಿ ಮಂತದಿ ಒಂದಲೇರು ಪಂಡ ಬುತ್ತಿ ಪೂರ ಆವಡತ ಬೊಲ್ಪುಗು ಐಕ್ ಅಂಚ ಅವೇನ ರೆಡಿ ಮಂತೊಂದುಲ್ಲೇರ ಅದೇ. ಅಲೆ ಕೊನರಂడి. ಬೊಕ್ಕ ಎಂಕ್ಲೆ ಪೂರ ಅಡೆ ಪೋರೆಡ್ ತೀರ್ತೋರ ಪೋರೆ. ಅವು ಮನ್ಸಿಗೆ ಬತ್ತಿ ಪೂರ పొడి ಮಲ್ತೊಂದು ಮಗలుಂಡು. ಆರದ ಮಗಲುಲಲು ನೀನು ಧೈರ್ಯ ಅಂಚಾರಿ ಮೂಲು ಅಲ್ಲೇನಲ್ಪ ಹುಡ್ದು ಇಂಬೇರು ಮೂಡ್ಕೊಲ್ಲೆ. ಆಂಡು ಒಂಜಿ. ಅಂಚಂದು ಕೋರಿ ಸಜ್ಜಿ ಮಂತ ದೀತೇರು ಕಲ್ಲಿಡು ಪೂರ ತುಲ್ಲೆ ಈ ರೇಟ್ ಪೂರ ಸಜ್ಜಿ ಅನ್ಬುನು ಈ ಪಾಲೇಡು ಈ ರೇಟ್ ಪೂರ ಎಂಕಲು ಪೂರ ಅಂಚ ಪಂಡ ಎಂಕ್ಲಲ್ಲ ಹಲ್ಲಿ ಅಲ್ಲಿ ಅತ್ತನತ್ ಆಂಡಲ ಎಂಕ್ಲೆಗ್ ಇಂಚ ಈತ ಹಲ್ಲಿ ಅತ್ ಒಂಥರ ರೋಡ್ ಸೈಡ್ ಪೇಂಟೆ ಸೈಡ್ ಅಂಚ ಅಂಚ ಎಂಕ್ಲೆ ಪೂರ ಆತಂದು ಇಜ್ಜಿ ಈ ಬಣ್ಣದ ನಮಗೆ ಖುಷಿ. ಇಂದ ಈ ಬೇಳೆ ಸೊಪ್ಪು ತುಲ್ಲೆ ಎಲ್ಲಿಯ ಬೇಳೆ ಸೊಪ್ಪು ಟೇಸ್ಟ್ ಜಾಸ್ತಿ. ಕಮ್ಮೆನ. ಕಮ್ಮೆನೆಲ್ಲ ಟೇಸ್ಟ್ ಎಲ್ಲ ಜಾಸ್ತಿ ಅನ್ಪೇರು ಪರಿಮಳ ಎಂಕ್ಲೆ ನಡು ಉಂಡು ಮಲ್ಲದ ಬೇಳೆ ಸೊಪ್ಪು ಮಲ್ಲ ಮರಾಣಿ ಅಂಚ ರೆಡಿ ಆಂಡ್ ಎಣ್ಣೆ ಪೂರ ಬಾರ್ದು ಕೋರಿದ ಸುಕ್ಕ ಮನ್ಪುನಿಗೆ ಮಾಮಿ ಕೋರಿದ ಸಾರಡ್ದು ಕೋರಿದ ಸುಕ್ಕ ಒಂಜಿ ಟೇಸ್ಟ್ ಅದ ಮಸ್ತ್ ಇಷ್ಟ. ಮಣ್ಣದ ಬಿಸಲೆಡ್ ಮನ್ಪುನಾರು ಎಂಕ್ಲೆಗ್ ಮಣ್ಣದ ಬಿಸಲ್ ಎಂಗ್ಲು ಕಮ್ಮಿ ಮನ್ಪುನಿ ಇಲ್ಲಾಡು ಮಣ್ಣದ ಬಿಸಲೆಡ್ ಮಂತನ ಕಜಿಪು ಭಯಂಕರ ಟೇಸ್ಟ್. ಅಂಚ ಇನಿ ಎಂಗ್ಲು ದೆಂಜಿ ಬತ್ತರೆ ಬೋಡೊಂದುಲ್ಲ ತೋಡು ಮೀಂದ ಮುಟ್ಟೆನು ರೆಡಿ ಮನ್ಪನ ಮಂತನ ನನ್ನ ದೀಯರೆ ಉಂಡ ದೀತೆರೆ ಗೊತ್ತು ದೀತ್ ಇತ್ತು ಚೇರಂದ ತುಪ್ಪೆ ಅಲ್ಪ ವೀಡಿಯೋ ಮನ್ಪರ ಆಪುನಂದು ಎಂಚ ದೀಪೇರ ಮಂಡದು ಬೊಕ್ಕ ಇನಿ ಗಮ್ಮತ್ತದ ಗೌಜಿಡ ದೆಂಗಿ ಬತ್ತರ ಪೋರಂಡ ಜನ್ಲ ಸರಿಯಾದ ಗೊತ್ತುಜಿ ಎಲ್ಲ ಎಂಕಲ್ಲ ಪೋಪುನದು ಎಂಕುಲು ಇನಿ ತೀತಿದ ಮೊಕ್ಲೆಗೆ ಎಲ್ಲ ಉರುವರೆಂಡು ಇನಿ ಬಾರಿ ಖುಷಿ ಎಂಕುಲು ಪೂರ ಉಲ್ಲ ಕೋಡೆ ಇನಿ ಎಂಚ ದಿನ ಅಂದ್ ಗೊತ್ತಾಪಿ ಫ್ರೆಂಡ್ಸ್. ಕೋಡೆ ಬತ್ತ ಇನಿ ಬೋದ್ಲ. ಪಾಡಿ. ತೋಚ್ಪಡ್ಗೆ ನಮ್ಮ ಮಾಮಿಗೊಂಜಿ ಜಾಸ್ತಿ ದಾಯ್ತ ಮಾತ ಪಾಡಿ ಇರೋದು ಬೆಳ್ಳುಳ್ಳಿಲ್ಲ ಬೆಳ್ಳುಳ್ಳಿಲ್ಲ ಬೊಕ್ಕ ಬೊಕ್ಕದ ನೆಕ್ ಪಡಿಯರು. ಇನ್ನು ಬೊಕ್ಕ ಪಾಡ್ದಪ್ಪ. ನೀನ ಪೊಡಿ ಅನ್ಪರೇನಾ? ಪೊಡಿ ಮಲ್ಪರ ಸುಕ್ಕು. ಸುಕ್ಕುಗು ಬೆಳ್ಳುಳ್ಳಿ ಶುಂಠಿ ಪಾರ್ದೆ ಶುಂಠಿ ಅತ್ತುಂಡು. ಶುಂಠಿ ಅತ್ತೆ. ಬೆಳ್ಳುಳ್ಳಿ ಪಾರ್ದೇರು ಬೊಕ್ಕ ಬೇತದಿ ಕೊತ್ತಂಬರಿ ಅರೆ ಪೊತ್ತು ಪೊತ್ತು ತೇರತ್ತೆ ಅವು ಕೊತ್ತಂಬರಿ. ರಡ್ಡು ಗಂಟೆ ನೀರುಳ್ಳಿಗೆ ನಮ್ಮ ಮಾಮನ. ಶುಂಠಿ ಮುಟ್ಕೊಡ್ಲಿ. ರಡ್ಡು ಗಂಟೆ ನೀರುಳ್ಳಿ. ಶುಂಠಿ ಶುಂಠಿ. ಅವು ಎಂಚ ಆತುಂಡು ಎನ್ನ ಮಾಮ ಊರ್ನಿಮೆ ಫ್ರೆಂಡ್ಸ್ ದಾದೆ ಗೊತ್ತುಂಡು ಯಾನ್ ಅವೇ ಪನ್ಪುಂಡು ಮಾತೆರೆಗ್ಲ ನಿಕುಲು ಈ ಬರ್ಸದ ಟೈಮ್ ಜಾಗ್ರತೆ ಇಡು ನಡಪುಲೆ ಜಾಗ್ರತೆ ಇಡು ಪೋಲೆಂದು ತೂಲೆ ಆರೆ ಗೊತ್ತಿತ್ತು ಆರೆ ಎಂಕ್ಲೆಗ್ ಕೋಡೆ ಪಂಡೇರು ಸುಮಾರು ಸರ್ತಿ ಜಾಗ್ರತೆ ಮಗ ಐತೆ ಬನ್ನಗ ಜಾರುಂಡು ಜಾರುಂಡು ಪಂಡೇರು. ಅಂಚ ಎಂಕುಲು ಮೆಲಾನೆ ಬತ್ತ ಪಾಪ ಲಾಸ್ಟ್ ಕನಗ ಆರೆ ಬುರಿಯರಲ್ಪ ಇಂಗ್ಲ ರೋಡ್ ಉಡು ಬನ್ನಗ ಪಂಡ ಫುಲ್ ಪಾಮಜಿ ಬತ್ತದ ನೆತ್ತ ರೋಡ್ ಅತ್ತೆ ಇಂಚಿನ ಕಾಂಕ್ರೀಟ್ ಪಾತನ ರೋಡು ಅಂಚ ಅಲ್ಪ ಪಾಮಜಿ ಬತ್ತದ ಆರು ಚೂರು ಬೂರಿಯ ಚೂರು ತಾಗನ ಕಾರಿಗೆ ಪಾಪ ಆಂಡಲ ಅಡಿಗೆ ಪೂರ ಮಂತೊಂದುಲ್ಲೆರ್ ನಿಕ್ಲು ಈರ್ದಾನೆ ಸಹಾಯ ಮನ್ಪುಜಾರ್ ಅಂದ್ ಪಂಡ ಆರು ಎಡ್ಡೆ ಅಡಿಗೆದಾರ್ ಆರನ ಒಟ್ಟಿಗೆ ಯಾನ ಸೇರಿ ಅಡಿಗೆ ಪೊಕ್ಕಡೆ ಆಲಾವರೆ ಬಲ್ಯ ಐಕ್ಕೋಸ್ಕರ ಮಾತ್ರ ಯಾನ್ ವಿಡಿಯೋನೆ ಮಂತೊಂದಿಪ್ಪೆ ಆರೆಗ್ಲ ಖುಷಿ ಅಂಚಂದೆ ಆರು ಇತ್ತೆ ಮಂಜಲ್ ಪಾಡೊಂದು ಮಂಜಲ್ ಒಲ್ತೆ ಇಲ್ಲಿ ಊರ್ದ ಮಂಜಲ್ ಎಡ್ಡೆ ಶ್ರೇಷ್ಠವ. ಗೊತ್ತನ್ನದ ನಿಗ್ಲೆ ಕೇನೊಂದುಂಡು ಆರ್ ಪನೊಂದುಳ್ಳೀರ. ಗುರ್ಗ ಮಂಜುಲು ಎಡ್ಡೆ ರುಚಿಕ್ಲ ಕಾರ್ಯ ಇತ್ತು. ಏನ್ ಬ್ಯಾಕ್ ಕ್ಯಾಮರಾ ಮನ್ಪೆ ಆರೆ ಪನ್ಪೇರು ದಾದ ಮಾತ ಪಾಡ್ನೊಂದು ಬೊಕ್ಕ ಎಲ್ಲಂಜಿ ಎಲ್ಲ ಕಮೆಂಟ್ ಅನ್ಪು ಚಿರ್ನ ಮಾಮಿಡ ಪಾತೆರ ಬುಡ್ಜಾರಿ ಇರನ್ನ ಆರೆ ಪಾತಿರುವಿರು ದೇನ ತುಳುಟಾತ ಆರ ಪಾತಿರುವಿರು ಓಕೆ. ಒಂದು ಜೀರ್ದ ಒಂದು ಸಾಸಿಮೆಲ್ಲ ಮೆತ್ತೆಲ್ಲ ಒಟ್ಟುಗೆಂಡು ಪೊಡಿ ಮಂದಿನ ಕಾರ್ಯ. ಮುಂಚಿ ಪೇಪರ್ ಉಳಿ. ಪೊಡಿ ಮಲ್ದಿನ ಪೊತ್ತುದು. ಅದೇ. ಪೊಡಿ ಮಲ್ದಿನ ಎಡ್ಡೆ ಮಂಚಿ. ಎಡ್ಡೆ ಮುಂಚಿಗೆ. ಈತ್ ಚಮಚ ಪಾಡಿಯೆ. ಎಲ್ಲ ಒಂಜಿ ಚಮಟ ವಾಡಿ. ಐಕ್ ಆತೆ ದೀತಿನ ಆಲ್ತ. ಪಲ್ಲೆ. ಒಂದು ಪಾಡ್ವೆ ನೆಟ್ಟು ಒಂದುಂಡು ಪೊತ್ತುದಿನ ದೇವ್ರೆ. ಬೊಕ್ಕ. ಕಡಿ. ಬೆದ ದೇವು ಬೇರೆಲ್ಲ. ದೇವರೆಲ್ಲ ಮೆಂದ್ಲ. ಜೀರಿಗೆ. ಈರದಾಯ್ತ ಒಟ್ಟಿಗೆ ಪೊಡಿ ಮಂತ ದೀಪುನಾ? ಏನೇನು? ಇತೆಂದು ಪೂರ ಆತ್ ಸುಕ್ಕೋಗೆನ ಆತ್? ಸುಕ್ಕೋಗಿ. ಪೂರ ಇತ್ತುಲ ಇತ್ತೆದ ಸುಕ್ಕೋಗೆ. ಹಾ ಬೋಡಂದಾಯ್ತು ಅಂತ ತಿವೋಲಿ. ಅದು ಈತು ಬೋಡ ಇನ್ನಿತ ಸುಕ್ಕೋಗಿ ಬೊಡ್ಚಾತ. ಈತು ಬೊಡ್ಚಾತೆ. ಈತ್ ಬೊಚ್ಚಿ. ಅತ್ತ ಈ ರೀತಿ ನೆಟ್ಟು ಒಂತೆ ಪೊಡಿ ಪಾಡ್ನೈಕ್. ಅಂದ್. ತೂಲೆ ಫ್ರೆಂಡ್ಸ್, ನಿಕ್ಲೆ ಇಂದು ಕೊನ್ನನ್ ಪೊಡ್ಚಿ ದಯವಂಡ ಯಾರು ಮಸ್ತ್ ಮಂತದೇರು ದಯವಂಡ ಕುಡೋರಕ್ ಮನ್ ಪೊಳಿಂದು ಅಂಚಾರು ಪೊಡಿ ಮಂತದು ದೀಪುನೆ ಆನ ಜಿಂಜ ಸಮಯ ತೀರ ಬಲ್ಲಿ ಬಂಡಾರ ಎಣ್ಣೆಡು ಪೊತ್ತು ದೀತೇರು ನಿಕ್ಲೆಗ್ ಅರ್ಜೆಂಟ್ ಕುಡೋರ ಮನ್ಪುನಂಡ ಅಂಚ ಮಂತ ದೀವಲ್ಲಿ ಯಾರಿಗ ಬೊಕ್ಕ ಪಂಡ ಇತ್ತೆ ಯಾರು ಅರ್ಜೆಂಟ್ ಬಂದು ಇನಿ ಅಂತೆ ಮಂತನ್ನ ಬೊಕ್ಕ ಅವರ ಅಕ್ಲೆ ತೈಪುನ ಅಂಚ ಕೊಂತ ಮನ್ಪುವೆರಿಗೆ ಅಂಚ. ಕೇನೆ ಹಾಕುಂಡು ಟೊಮೊಟೊ ಸಾರ್ಗು. ತುಲೆ ಅರ್ಪಣ ತುಲೆ. ಒಂಜಿ ನಾಜಾಂಡ ಐಕ್ ಪಾಡಿಯರ. ತೊಲೆ ಮೂಲ ಮಾಮಲ ಹೆಲ್ಪ್ ಮನ್ಪುವೆರು ಮಾಮಿಗೆ. ಮಾಮ ನೀರುಳ್ಳಿ ಮೂರೊಂದು ಉಳ್ಳೇರು. ತುಲೆ ಕೋರಿ ಮೂಲು ತುಲೆ ಮಣ್ಣದ ಕರಟ್ ಕೋರಿ ಸಜ್ಜಿ ಮಂತದ್ದು ರೆಡಿ ಮಂತ ದೀತೇರು. ಪುಳಿ ಅವರು ಪುಳಿ ವಾಡಂಡ. ಅಂದೆ ಶುಂಠಿ ಕಾಯಿ ಮುಂಚೆ ಪೂರ ಮೂರ್ದು ದೀತೇರು ಮಾಮ. ತುಲೆ ಪೂರ ಇರೇಟೆ ಮಾಮನ ಕೆಲಸ. ಅವು ಪಾಡಿ ಕೋರಿ ಗೀತು ಒಂಜಿ ಉಳ್ಳಿ ವಾಡ. ಒಂದು ಎರಡು ಸಾಕು. ರಡ್ಡು ಉಂಡಿ ಬಾಡಿಯೆ. ದಾಯ್ತ ಬಾನಿ ರಡ್ಡು ಪುಂಡಿರು. ಕೊತ್ತಂಬರಿ. ಕೊತ್ತಂಬರಿ ಅಂಚ. ಕೊತ್ತಂಬರಿ. ಪಲ್ಲೆ. ರಡ್ಡು ಉಂಡಿ ಬಾಡಿಯೆ. ಬೊಕ್ಕ. ಶುಂಠಿ. ಶುಂಠಿ ಪಾಡೊಂದುಲ್ಲೇರು. ತುಲೆ ಎನ್ನ ಅಣ್ಣೇರು ಬತ್ತೇರು ಗುಜ್ಜೆ ತಿಂದುದು ಆಂದೆ ಆತೆ ಎಂತ ಕಡೆಪುನ. ಐನ್ ಪೊಡಿ ಮಲ್ಪುನು. ಇತ್ತ ಪೊಡಿ ಬೊಕ್ಕ ಅನ್ಪುನು. ತಾರ ಕೊತ್ಪಾರಂಡು. ಸರಿ. ಮಾಮನ ಮಗಳಿಗೆ ಅಲೆ ಕುಡ್ಲಾಡ್ ಪನ ಕುಡ್ಲಾಡು ಅಲ್ಪ ಗುಜ್ಜೆ ಪೂರ ಕಮ್ಮಿ ಅಂಚ ಗುಜ್ಜೆನ ಅಜತ ದೀದಿತ್ತೇರು ಫ್ರಿಜ್ ಎನ್ನ ಮಗಿ ಆಯ್ನ ತೂಯಿನೇ ತೂಯಿನಿ ಆಯ್ ಮಲ್ಲ ಪುಚ್ಚೆ ಗುಜ್ಜೆದ ತೂಲೆಗೆ ಆಯ್ನ ಪಾತೊಂದು ಉಂಟು ಕುಲೋ ಎನ್ನ ಯಜಮಾನ್ರಲ್ಲ. ಈರ್ ಪೋಲೆ ಎಂಬ. ಏತು ಒಂಜಿ ಕೆಜಿ ಕೋರಿ ಆತ? ಒಂಜಿ ಕೆಜಿಗ್ ಏತು ಪುಲಿ ಬೋಡ ಮಾಮಿ ಒಂಚೂರು ಎಂಕ್ಲ ಮಾಮಿ. ನೀರು ಬತ್ತ ಬಿತ್ತುಂಡು. ಅಂದೆ. ಒಂಜಿಗೆಲ್ಲ ಪುಲಿ ಒಂಜಿಗೆಲ್ಲ ಏತ್ ಕೋರಿಗೆ. ತಚ್ಪಲೆ ಒಂಜಿ ಲಿಂಬೆ ಪುಲಿತ ಮಲ್ಲ ಒಂತೆ ಪುಲಿ ಪಾಡಿಯಾರು ಪಂಡ ಕೆಲವರಿಗೆ ಇಷ್ಟ ಪುಜಿ ಜಾಸ್ತಿ ಪುಲಿ ಅಕ್ಲು ಬೋಡನ ಕಮ್ಮಿ ಮಂತೊನೊಲಿ ಅಂಡ ಎಂಕ್ಲೆಗ್ ಮುಲ್ಪ ಎಣ್ಣೆ ಇಲ್ಲಡು ಪುಲಿ ಜಾಸ್ತಿ ಪಾಲ್ ಮನ್ಪುನೆ. ಖಾರ. ಪುಲಿ ಖಾರ ಜಾಸ್ತಿ ಅಂಚಂದೆ ಮುಂಚಿ ತುಲೆ ಮುಲ್ಪ ಈತದೆ ತೊಂದರೆ ಮಾಮಿ ಒಂಜಿ ನೆಟ್ ಮೂಜಿ ಇಡೀಪು ಪಂಡ ಮೂಜಿ ಪುಂಡಿ ಪನ್ಪಿರತೆ ಆತ್ ಮುಂಚಿ ಹಲ್ಲಿ ಸ್ಟೈಲ್ ಎನ್ನ ಮಾಮಿ ಸುಕ್ಕ ಮಂತೊಂದುಲ್ಲೇರು ಪಂಡ ಮಣ್ಣದ ಕರೆಕ್ಟ್ ಸೂಪರ್ ಆಪುಂಡತೆ ಮಣ್ಣದ ಕರೆಕ್ಟ್ ಸುಕ್ಕ ಇಂಕ್ ಮಸ್ತ್. ನೀರು ಹೆಚ್ಚ ಬಂಡ ತೀಪೆ ಹಾಕುಂಡು. ಮಾಮಲ ಮಾಮಿಲ ಸೇರ್ದು ಸಾಂಬಾರು ಉಂದು ಸಾಮಾನ್ ಪೊಡಿ ಮಂತೀರ್ ಮಾಮಿ. ತುಲೆ ಘಮ ಘಮ ಪನ್ಪುಂಡು ಅನ್ನ I mean ತೊಟ್ಟೆರ್ ಜಿಂಜ ದೀಯೊಂದುಲ್ಲೇರು ದಯವಂಡ ಇಜಿನ ಪರಿಮಳ ಪೋಪುಂಡು. ಪರಿಮಳ. ಇಂದೆ ಮೂಲು ತೊಟ್ಟೆರ್ ಜಿಂಜ ದೀಯೆರ್ ಸಾಮಾನ್ದ ಪೊಡಿನ ಪಂಡ ಇಜಿನ ಪರಿಮಳ ಪೋಪುಂಡು ಐತ ಐಕ್ ಬೊಕ್ಕ ಬೆಚ್ಚ ಬೆಚ್ಚ ಉಂಡತೆ ಅಂಚ ಮಲ್ಪೆತ್ತೆ. ಅಂದೆ ತಾರಾಯಿ ಕಲೆದೀರ್ ಯಾನ್ ಒಂಚೂರು ತಾರಾಯಿ ಬೆರೆದು ಕೊರ್ಪೆ. ಓಕೆ, ಒಂಚೂರು ತಾರಾಯಿ ಬೆರೆದು ಕೊರ್ಪೆ ಮಾಮಿ. ಬೊಕ್ಕ ನಿಕ್ಕ್ ನೋಡಿ ಪಾತೆರ. ಓಕೆ. ಕೆಲವರು ತಾರಾಯಿ ಪೆರೆಪುನನೆ ಮರಕ್ ಓದಿಪ್ಪು ಪಂಡ ಇತ್ತೆ ಪೂರ ಮಿಷಿನ್ ಬರ್ತದೆ ತಾರಾಯಿ ಬೆರೆಪುನ. ನೀರು ಎಣ್ಣೆ ಪಾಡ್ದು ಕೊತ್ತೆ ಕಾಯಿ ಮುಂಚಿಲ್ಲ ನೀರುಳಿಲ್ಲ ಅಂತದೆ. ಸ್ಪೆಷಲ್ ದಾದ ಪಂಡ ಎಂಕ್ಲೂರ ಫಸ್ಟ್ ಫ್ರೈ ಮಂತದ ಐಕ್ ಕೋರಿನ್ ಪಾಡ್ನೆ. ಮಣ್ಣದ ಕರಟ್ ಮನ್ಪು ನೇಡ್ದವರ ಇಂಬೆರ್ ಎಂಚ ಮಂತೊಂದುಲ್ಲೆರ್ ಪಂಡ ನೀರುಳ್ಳಿ ಕಾಯಿ ಪೂರ ಏನ್ ಪೊತ್ತೊಂದಿತ್ತೇರತ ಅವೇನು ಉಪ್ಪು ಪಾಡಿ. ಕರಕ ಪಾಡೊಂದುಲ್ಲೆರ್. ಬೊಕ್ಕ ಮಲ್ಲ ಉಪ್ಪು, ತೋರ ಉಪ್ಪು ಪಾಡೊಂದುಲ್ಲೆರ್. ಮುಲ್ಪ ಏನ್ ಬ್ಯಾಕೆ ಮಾಡ್ತೋಚ್ಪದ ನೆಕ್ಕಿತೆ ಉಪ್ಪು ಬೊಕ್ಕ ಪೊತ್ತುನ ನೀರುಳ್ಳಿ ಪೂರ ಐನ್ ಪಾಡಿರು. ಬೊಕ್ಕ ಚೂರು ಮಂಜಲ್ ಪಾಡೊಂದುಲ್ಲೆರ್. ಅತ್ತ ಓ, ಅದು ಎಡ್ಡೆ ಇಲ್ಲದ ಇಲ್ಲದ ಪೂದೆ. ಮುಲ್ಪ ಒಂದನಾರ ತುಲೆ ತಾರಾಯಿ ಪೊತ್ತೊಂದುಲ್ಲೆರ್. ಅವೆ ತುಲೆ ಮೂಲು ಮಾಮಿನ ಸುಕ್ಕ ನೆಟ್ ದಿಕ್ಕಿಲ್ಡ ಉಂಡು. ಆರೆ ಪೂರ ಸಾಮಾನ್ ಪೊಡಿ ಪೂರ ಪಾಡಿಯರ್. ಪಂಡ ಎಕಡೆ ಏನ್ ತೋಚ್ಪಾಯ ಅಂಚ ಏನ್ ತೋಚ್ಪಾಯ ಇತ್ತೆ ಯಾರು ಮಲ್ಪುನ ಅಂಚ ಏನ್ ಇತ್ತೆ ಇಂಚ ಆರು ಪೂರ ಮಂತ ಐಕನೆ ತೋಚ್ಪೊಂದುಲ್ಲೆ. ತುಲೆ ಬಜ್ಜೆ ಇವರು ಉಂಗರ ಆರ್ದೀರು, ಬೀಡಿ ಉಂಗರ ಆರ್ದೀರು ಮಾಮಿ. ನನ್ನ ಬೊಕ್ಕ ತಾರಾಯಿ ಪಾಡ್ನೆ ಪಾಡಿಯರ ತಾರಾಯಿ. ತಾರೆ ಪಾಡಿ. ಆ ತಾರಾಯಿಲ ಪಾಡಿಯರಿಗೆ ಆಂಡ್ ಪೂರ ಸುಕ್ಕ ರೆಡಿ. ಸುಕ್ಕ ರೆಡಿ ಆಂಡ್. ಮಗಲಿಗೆ ಕೊನರೆ. ತೂಲೆ ಫ್ರೆಂಡ್ಸ್, ಮೂಲು ಮಾಮಿ ಸುಕ್ಕ ಎಂಚಾತ ನನ್ನ ತಿಂದು ತೂವರೆ ಪನೊಂದುಲ್ಲೆರ್. ಎಂಚಾತ ತುಕ್ಕ. ಸೂಪರ್ ತೋಜುಂಡು, ಕಲರ್ ಫುಲ್ ಅದು. ತುಕ್ಕ, ವಾ, ಸೂಪರ್ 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 ಸೂಪರ್. ಭಾರಿ ಶೋಕ ಆತುಂಡು. ಅದ ಮಗಲೇ ನಂಜಾಪುಂಡು ದಯವನ ಶೋಕ ಆತು. ಎಂಕುಲು ಇತ್ತ ಏಡು ತೋರ ಪೋಂದುಲ್ಲ. ಪಂಡ ಎನ್ನ ಇಲ್ಲುಂಡತ್ತೆ, ಐಟ್ ಏಡು ಸಾಂಕೊಂದುಲ್ಲೇರು. ಮಾಮನಕ್ಲೆಗ್ ಅತ್ತಿಗೆ ಅವು ಬೇತೆ. ಅವಿನ ತೂವೊಂಡು ಮಾತ್ರ ಮಾಮನ ಜೋಕುಲು. ಅಂಚ ಎಂಕ್ ಗೊತ್ತೇ ಇಜ್ಜಿ ಅವು ವಿಷಯ. ಇತ್ತೆ ಲೇಟ್ ಅದು ಗೊತ್ತಾನ ಅಂಚ ತೂವರೆ ಪೋಯಿಂದು. ಎನ್ನ ಇಲ್ಲ ಮಾತ್ರೆಗಳ ಗೊತ್ತಿಪ್ಪು. ಇಂದು ಎನ್ನ ಇಲ್ಲ ಇಡೆ ಬಣ್ಣಗ ಅವರ ಬೇಜಾರಾಪುಂಡು. ಅಂಡ ಎನ್ನಿನಾಗ ಅವರ ನೆನಪಾಪುಂಡು, ಅಮ್ಮ ಅಪ್ಪ ಎಂಕ್ಲೊಂಜಿ ಎಲ್ಯ ಫ್ಯಾಮಿಲಿ ಇತ್ತ ಉಂಡು. ಆಂಡಲ ಅದಾಯ್ತು ಅನ್ಪುನು. ದೇವರ ನಡೆ ಪೋಯಿನಕುಲು ಪಕ್ಕ ಬರ್ಪುಜೆರಂದು ನಮಕ್ ಒಂಜಿ ಗೊತ್ತಿಪ್ಪುಂಡೆ. ಅಂಚ ತೂಕ ಏಡು ಓಲು ಏಡು ಬಾರ್ದನು అవులా. ಮುಲ್ಪ ಬಾಕಿಲ್ ಬಾರ್ದನ. ಅಂಚ ಏಡು ಉಲಾಯ್ ಪಾರ್ದೆರಿಗೆ. ಪಂಡ ಏರ್ಲ ಇಜ್ಜೇರು ಇಲ್ಲಾಡತ. ಅಂಚ ಅವು ಅಂಡಲ ಇಪ್ಪಾಡೊಂದು ಒಂಜಿ ಅವಳೊಂಜಿ ಕಸುಬು. ಎಂಕ್ಲ ತೋಟ ಎನ್ನ ಇಲ್ಲ ಕೈತಲ್ದ ತೋಟ. ಇಂದು ಪೂರ ಬೊಕ್ಕದೀನಿ. ಅಬ್ಬ, ಉಮಿಲು ಏತುಲೊಂಡು ಉಮಿಲು ಬೈನ ಬಯ್ಯ ಅಂಡದ. ಎಂಕ್ಲು ಬೊಲ್ಪುಗೆ ಬರೋಡಿತ್ತೇನೆ. ಎಂಕ್ಲು ಅಂಚಿಂಚಿ ಪೋದಾನಾಗ ಗೊತ್ತಾಯ್ಜಿ. ಅಯ್ಯೋ, ಆ ಮಂಜಲ್ ಪೂತುನಾಗ ಒಂಜಿ ಖುಷಿ ಆಪುಂಡು. ಅವೇ ಪುಣಿ ಪಂತಿ ತುಲೆ. ಅವು ಎಡ್ಡೆತ್ತಿಗೆ. ಪಂಡ ನೆತ್ತ ಈಟನ್ ಪೂರ ಅವೇ ತಿನ್ಪುನು ನನ್ಪೇರು. ಹೊರ ಫುಲ್ಲು ಮಿಷಿನ್ ದೆತ್ತೆ ಮೆಗ್ಗೆ. ಅಂಡ ಕೂಡ ಇತ್ತು ಅತೇ ಬರ್ತೇನೆ ತೂಲೆಗೆ. ಇವತ್ತು ಉಂಡು ಮನೆ ರೋಡ್ ಸೈಡ್. ಎಂಕಿತ ಖುಷಿ ಆಪುಂಡು, ಅವರ ಬೇಜಾರ್ಲ ಆಪುಂಡು. ಪಂಡ ಇಲ್ಲಡಿತ್ತೆ ಅಪ್ಪ ಅಮ್ಮ ಪುರ ಇತ್ತುದುಂದ ಖುಷಿ ಆಯ್ತು. ತೋಟ ಪುರ ದಿದಾನಾಗ ಅಮ್ಮಗ ತೋಟ ಪೂರ ಮಸ್ತ್ ಇಷ್ಟ. ಅಮ್ಮಗ ಕೈ ಬೇನೆ ನಂಡಲಾರು ತೋಟ ಹೋಗ್ಬೋದು. ಬಜ್ಜೆ ಪುನಃ ಒಂಜಿ ಕೈಟನಲ್ಲ ಪಾಲೆ ಪೂರ ಪೂರ ಬರ್ಪೆದೇರೆ ನಮ್ಮ ಅಮ್ಮನ ಬೇರೆ. ಈ ಎಂಕಲ್ ಒಂಜಿ ರಡ್ಡು ಬೀಲೋಲು ಯಾಲ ಮೆಗ್ಗೆಲ ಎಂಕಲ್ ಪೋಪೆದ. ಬೊಕ್ಕ ಅಮ್ಮ ಕೊರೋರು ಉರುವಾಪೆದನು. ಪಂಡ ಯಾನ್ ಸಂಡೇ ಸಂಡೇ ಮಾತ್ರ ಇಪ್ಪೆದನು ಇಲ್ಲಾಡು. ಎನ್ನ ಜಾಬ್ ಪೋಂದಿತ್ತೆ ಮುಲ್ಪ. ಅಂಚ ಸಂಡೇ ದಾನಿ ಒಂಜಿ ಇಪ್ಪೆದ ಇಲ್ಲಾಡು. ಬೊಕ್ಕ ಎಂಕ್ಲೆ ಪೂರ ಬೇಲೆ ಮಂತೊಂತುಂಡು ಜಾಸ್ತಿ ಕನಕದವಡು ಪೂರ. ಬೊಕ್ಕ ಎನ್ನ ಪೊಪ್ಪ ಚೂ ಅಂಚ ಪೂರ ಬೇಲೆ ಮನ್ಪೆದಿಜೆರ್ ಕಮ್ಮಿ. ಪೊಪ್ಪಂಡ ಚೂರು ಡ್ರಿಂಕ್ಸ್ ಮಂತೊಂದಿತ್ತೆರ್. ಅಂಚಾರ್ ಆತ್ ಬೇಲೆ ಪೂರ ಪಿದೈ ಕೆಲಸ ಒಪ್ಪಿದೆರ್ ಪೂರ ಕಣ್ಣು ಮಂತೊಂತೆರ್. ಆಂಡಲ ಎಂಕ್ಲೆ ಮಸ್ತ್ ಬೇಲೆ ಮಂತೊಂದಿತ್ತ, ಬೇಲೆ ಮಂತೊಂದಿತ್ತ ಮುಲ್ಪ ಪೂರ. ಕಣಕ್ ಸಂದನ ಯಾನ್ ಪೂಲೊಂದಿತ್ತೆ. ಏರ್ಲ ನಂಬೈರಿತ್ತೆ ಪಂಡ. ಅಂಡ ಇತ್ತೆ ಒಂಚೂರು ದಪ್ಪ ಅದು ಆ ಬೇಲೆ ಪೂರ ಮಲ್ಪರೆ ಕಮ್ಮಿ ಕಷ್ಟ ಆಪುಂಡು. ದುಮ್ಮು ಪೂರ ಯಾನೆ ಕಣಕ್ ಪುಲೊಂತೆ. ಬೊಕ್ಕ ಎಂಕ್ಲು ಒಂಜಿ ಎಂಕ್ಲೆ ನೀರು ಪರಿಯರೆ ಪೂರ ಅಡೆಗೆ ಪೋಡಿತ್ತು. ಅಪಗ ಮುಲ್ಪನೆ ಎಂಕ್ಲು ಒಂಜಿ ಹೊಂಡದ ಲೆಕ್ಕ ಮಂತದೆ ಅಲ್ಲ ಮೆಗ್ಗೆಲ್ಲ ಗುಂಡಿ ಮೊದಲ ಐಕ ಕಲ್ಲು ಕಟ್ಟದು ಎಂಕ್ಲೆಗ್ ನೀರು ಪರಿಯರೆ ಒಂದು ಅನ್ಪ್ಲೆಕ. ಇಜ್ಜಿನ ಮುಲ್ಪ ಬರ್ಸ ಬನ್ನಾಗ ನಾಲ್ ಕೋಲು ಪಾರ್ದ ಐಕಂಜಿ ಬೊಲ್ದು ಗುಂಟು ಕಟ್ಟದು ಇದು ಬರ್ಸದ ನೀರು ಐಕ ಬೂರ್ದು ಕರಕ್ ಬೂರ್ಲೆಕ್ಕ ಮಾಡ್ತದೆ. ಅವಿನ ಪೂರ ಪರೊಂದಿತ್ತೆ ಎಂಕ್ಲು ದುಂಬು. ಅಂಚೆ ಅವಿನ ಪೂರ ನಿನಗ ಐತೆ ಅವರ ಬೇಜಾರ್ಲ ಆಪುಂಡು. ಪಂಡ ಕಷ್ಟ ಪಂಡದ ಎಂಕ್ಲೆಗ್ ಎಂಚ ಅಂದ್ ಖಂಡಿತ ಅದು ಗೊತ್ತುಂಡು. ಅಂಡ ಏನನಿತ್ತೆ ಕೆಲವು ತೂಪಿನಾಕ್ಲು, ಕೆಲವರು ನಂಜಿ ಕಾರಣಾಕ್ಲು ಕೆಲವರು ಉಲ್ಲೇರು. ಪಂಡ ಎಂಕ್ ಕಷ್ಟದ ಬೆಲೆನೇ ಗೊತ್ತುಜಿ, ಕಷ್ಟ ಬರ್ತದ ಗೊತ್ತುಜಿ ಅಂತ ಪನ್ಪುನಕ್ಲು ಉಲ್ಲೇರು. ದಾದೆ ಅನ್ಪುನು, ಮಾತಾಡಲ್ಲ ಪನ್ನೊಂದು ಬರಿಯರ ಆಪುಜಿ. ಎಂಕ್ಲುದು ಮಿಂಚ ಕಷ್ಟ ಬತ್ತ ಅಂಚ ಕಷ್ಟ ಬತ್ತ ಪಂಡದು. ಐಕ್ಕೋಸ್ಕರ ಐತೆ ಯೂಟ್ಯೂಬ್ ಕೆಲವರು ತೂವೊಂದುಲ್ಲೇರು. ಅಕ್ಲೆಗ್ ಒಂತೆ ಗೊತ್ತಾವು. ಪಂಡ ಕೆಲವರು ಏರ್ ಮತ ಎನ್ನ ಎದುರು ಎನ್ನ ಎದುರು ಪನಂದಿನಕ್ಲು ಪಿರಾರ್ದ ಏರ್ ಮತ ಎನ್ನ ಒಂಜಿ ಪಂಡದ ವಿಷಯ ಪೂರ ಪಂಡದ ನಂಜಿಕಾರ ಅಂತೀರ. ಅಕ್ಲೆ ಪೂರ ಈ ಮುಖಾಂತರ ಎನ್ನ ಒಂಜಿ ಉತ್ತರ ಯಾನ್ ಎನ್ನಿವೆ. ಓಕೆ ಓಕೆ, ಉಲಾಯ್ ಪೋಯಿ. ಅಲ್ಪ ಏಡುಂಡು. ಮಾಮಿ ಅಕ್ಲು ಎತ್ತೊಂದುಲ್ಲೇರು. ಬಲ ಬಲ ತೂವರೆ ನಿಕ್ಲೆಗ್ಲ ತೋಚ್ಪವೆ. ಓಕೆ, ಮುಲ್ಪ ಕತ್ತಲೆ ದಾಲ ತೋಜುಜಿ. ತೋಷ್ಪಾಯನು ಬ್ಯಾಕ್ ಕ್ಯಾಮ್ರಾ ಕೋಲು ಫೋನ್ ಉಂಟದ. ಮೂಲು ಇಂಗ್ಲ ಕುಟ್ಟಪ್ಪನಕ್ಲು ಈಗ ಪೂರ ವ್ಯವಸ್ಥೆ ಪೂರ ಮಂತದೇರು ತೋಜುನ. ಪಗೇಳು ಬತ್ತದ ಮಲ್ ಪೊಡಿತನು ವಿಡಿಯೋ ಇಂಕ ಮರತ ಗೊತ್ತಾಯ್ತು.